ಮಕ್ಕಳ ರಜ್ಜೆ ಅಂತ ಬಾರಿ ಒಂದು ಮೋಕೆಡು ಒಣ ಸೌಂಡ್ ಉಂಡು ಬಾರಿ ಸಮಯ ಪಕ್ಕ ದಿಕ್ಕೇನಿ ಅಲ್ಲ ಇಲ್ಲಿ ಅನ್ನ ಒಂದು ಝೂಮ್ ಆಗ್ತಿದೆ ಅನ್ನ ಮೋನೆದ ಕೈ ಹೊರ ಒಂಜಿ ಸ್ಟ್ರೇಟ್ ಇದಿಲ್ಲ ಪಾತೆಲ್ಲ ಮಮತನ ಬಾಲೆ ಇತ್ತೆ ಪಾತಿರೋಡು ಒಂಚೂರಣ್ಣದ ಒಂಜಿ ಇಂಟ್ರೊಡಕ್ಷನ್ ಕೊರೋಡು ಅಂದ್ ಬಲೆ ಬಲೆ ಗೈಸ್ ರಕ್ಷಿತ ಶೆಟ್ಟಿ ನೊಂಜಿ ಡೈಲಾಗ್ ಬಲೆ ಬಲೆ ಖುಷಿ ಅಣ್ಣ ಒಂಜಿ ಒಂಜಿ ಏನೊಂಜಿ ಇನ್ವೈಟ್ ಬಂತು ಒಂಜಿ ಬಾರಿ ಶೋಕದ ಒಂಜಿ ವನಸ್ ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ನಿಕುಲು ಎನ್ನಾರು ಮೇರ್ದಾನೆ ಜಿಗ್ಗಾದು ಪಿದಾರ್ದಿರಂದು ಎಸ್ ಇನಿ ದಾದಂದು ಪನ್ನಗ ಎನ್ನ ಒಂಜಿ ಫ್ರೆಂಡ್ ಮಮತಾ ಶೆಟ್ಟಿನ ಇಲ್ಲಡೊಂಜಿ ಫಂಕ್ಷನ್ ಉಂಡು ಅಂಚ ಮುರಣಿ ಯಾರನೊಂಜಿ ಮೈತಿ ದಿನ ಒಂಜಿ ಒಂದಕ್ಕೆ ಬಾಯ್ಕೆಗ್ಲೆಲ್ಲ ಎತ್ತಿದಿತ್ತೇರು ಅಂಚ ಐಕ್ ಪೋಯರಾಯ್ಜಿ ಸೋಮವಾರದ ದಿನ ಎತ್ತೀನಿ ಬಕ್ಕ ಎಂಕ್ ಕೋರ್ಸ್ ಬಣ್ಣದ ಐಟೆ ಬಿಸಿ ಇತ್ತೇನು ಅಂಚ ಇನ್ನಿ ಮಂಗಳವಾರದ ದಿನ ಬೈದನು ಎಂಕ್ ನಾನ್ ವೆಜ್ ಎಲ್ಲ ತಿನ್ನೋಲಿ ಅಂಚ ಆಕ್ಲ ಇಲ್ಲಡೊಂಜಿ ರಿಸೆಪ್ಷನ್ ಪಾರ್ಟಿ ಉಂಡಿಗೆ ಅಂಚ ಎಂಕ್ಲೇನು ಫ್ಯಾಮಿಲಿ ಸಮೇತಲೇ ಇದ್ದೀರು ತುಲೆ ಜೋಕಲ್ಲ ರೆಡಿ ಆತೀರು ಅಂಚ ಕಂಡನಿ ಆ್ಯಸ್ ಯೂಶ್ವಲ್ ತಿರ್ತಬೋದು ಕಾರ್ ಪಾರ್ಕಿಂಗ್ ಅಲ್ಲಿ ಕುಂತದೆ ನಿಕ್ಲೇನು ಕಾತು ನಾವು ಅಂದು ತುಲೆ ನಾ ಎಲ್ಲಿಯ ಬಿಟ್ಟೆಲ್ಲ ರೆಡಿ ಆತೆ ಎಂಗ್ಲ ಬಬ್ಲು ರೆಡಿ ಅದು ಕುಲ್ದೆ ತಿರ್ತಿಡು ಅಂಚನೆ ಈ ಡ್ರೆಸ್ ನಿಕ್ಲು ತೂದುಪಾರು ಫಸ್ಟ್ ಅವರ ಒಂದು ಎಂಕ್ಲೊಂಜಿ ರಿಲೇಟಿವ್ ಒಂಜಿ ಮ್ಯಾರೇಜ್ ಇತ್ತು ನೈಕ್ಯಾನು ರಿಸೆಪ್ಷನ್ಗೆ ಪಾಡ್ದಿತ್ತಾನು ಈ ಡ್ರೆಸ್ ಎಂಕ್ ಏರ್ದೆತ್ತು ಕೊಡ್ತೀನಿ ಪನ್ನ ಎನ್ನ ಒಂಜಿ ಬ್ಯಾಂಗ್ಳೂರ್ದ ಅಮ್ಮ. ಸೊ ಈ ಒಂಜಿ ಡ್ರೆಸ್ದ ರೇಟ್ ಐತಂದು ಪನ್ನಗ 6000 ಸಾರಿ ಪ್ಯಾಲೇಸ್ ದೆತ್ತೊಂದಿನ ಈ ಡ್ರೆಸ್ ಮಸ್ತ್ ಗ್ರ್ಯಾಂಡ್ ಲುಕ್ ಉಂಡು ಇತ್ತೆ ಫುಲ್ ತೂಪ ನಿಕ್ಲೆಗ್ ಅಂಚಿನ ಅರ್ನಲ್ಲೆ ಕೂಡ ಒಂಜಿ ಸಾರಿಲ್ಲ ದೆತ್ತು ಕೊಡ್ದಿತ್ತೀರ ಅವಲ 7000 ಸ್ಕೈ ಬ್ಲೂ ಕಲರ್ ನಿಕ್ ಮ್ಯಾರೇಜ್ಗೆ ಏನು ಪಾಡ್ದಿತ್ತೆ ನಾವು ಅಂಚ ಒಂದು ಎನ್ನ ಒಂಜಿ ಮೋಕೆದ ಅಮ್ಮನೊಂಜಿ ಮೋಕೆದ ಗಿಫ್ಟ್. ಸೊ ಅರಗೆ ಈ ಕಲರ್ ಮಸ್ತ್ ಇಷ್ಟ ಆದಿತ್ತನ ಬೊಕ್ಕ ಈ ಒಂದೇ ಸಲ ಏನು ಪಾಡ್ದೀನಿ ರಿಸೆಪ್ಷನ್ಗೆ ಉಳ್ಳಾಯ್ಡೆ ದೀದಿತ್ತೇನು ಬೊಕ್ಕ ಉಳ್ಳಾಯ್ಡೆ ನಮಗೆ ಪಲ್ಲಗೆ ಆಸೆ ಐತಿ ನನಗೆ ಪಾಡೋಡಿಗೆ ದಯಕಂದು ಮೊನ್ನ ಉಳ್ಳಾಯ್ಡೆಯಿಂದ ಪೂಂಕೆ ಬದ್ದು ಹೋಗ್ಕೊಂಡು ಈಜಿನ ಉದ್ದಲ್ ಬದ್ದು ಹೋಗ್ಕೊಂಡು ಆಯ್ಕೆನು ನನ್ನ ಓಲ ಫಂಕ್ಷನ್ ಸದ್ಯಗಿಜ್ಜಿ ನನ್ನ ಮರಿಯೆಲ್ಲ ಬರ್ಪಿನತ್ತೆ ಆಯ್ಕೆ ನಿನಗೆ ಪಾಡಿಯನ್ನು ತುಲೆ ತೂಪವೆ ನಿಕ್ಲಿಗೆ ತುಲೆ ಹೆಂಚುಂಡು ತುಲೆ ಮುಂದೆಟ್ಟು ಪ್ಯಾಂಟ್ ಒಂದೇನು ನೋಡು ಬಾಕಿ ಬತ್ತು ತೂಂಡ ಅಂಡ ಉಳ್ಳಾಯ್ಡು ತುಲೆ ಸ್ಕರ್ಟ್ ಇಸ್ತ್ರಿ ಪುರ ಪೊಡಿ ಪೊಡಿ ಆಗ್ತದೆ ಹೆಂಗೆ ಆತು ಉದಾಸೀನ ಅದಾಗೊಂದು ಬನ ಗುಲಾಯಿ ಮೈ ಗೂರ್ನ ತಗೊಂಡದು ತುಲೆ ಇಂಚ ಬರ್ತೊಂದು ಡ್ರೆಸ್ ಮುಂದೆ ನಾನು ರೀಲ್ಸ್ ಎಲ್ಲ ಮಂದಿತ್ತೇನೆ ಇಂಚ ಬರ್ತದೆ ಇಂಚ ತಿರ್ಗುಣ ಮಸ್ತ್ ಎನ್ನೆಲ್ಲ ಫೇವ್ರೇಟ್ ಕಲರ್ ಅಂಚೆನೆ ಅಮ್ಮನೆಲ್ಲ ಫೇವ್ರೇಟ್. ಥ್ಯಾಂಕ್ ಯು ಸೋ ಮಚ್ ಅಮ್ಮ, ನಿಮ್ಮ ಈ ಒಂದು ಬ್ಯೂಟಿಫುಲ್ ಔಟ್ಫಿಟ್ಗೆ ಎಷ್ಟೋ ಸಮಯದ ನಂತರ ಮತ್ತೆ ಹಾಕ್ತಿದ್ದೀರಿ. ಥ್ಯಾಂಕ್ ಯು ಸೋ ಮಚ್. ಅಂಚೆನೆ ಮಸ್ತ್ ಜನಕ್ಕೆ ಏನೋ ನಿಂತಿರು ಅಮ್ಮನ ದಾಯಗ ವೀಡಿಯೋ ಪಾಡೋದು ನಿಜ್ಜರ ಪಣ್ಣದು ಫಾರ್ ಸಮ್ ರೀಸನ್ ಏನು ಪಾಡೋದು ನಿಜ ದಾಯಗಂದು ಪನ್ನಾಗ ಪಾಡನೆಲ್ಲ ಹೆಚ್ಚಿನ ನಂಜಿನ ಅರಕಟ್ಟ ಅಂತ ಹೋಗ್ತೀರಿ ನಿಕ್ಲೆ ಗೊತ್ತೇನದ ನಂಜಿನ ಅರಕಟ್ಟ ಹೆಂಚಿನ ಪುರ ಹಾಕೋದು ಅದಕ್ಕೋಸ್ಕರ ಏನು ಪಾಡು ನಿಜನ ಆಂಡ ಎನ್ನೆಲ್ಲ ಅರ್ನೆಲ್ಲ ಕನೆಕ್ಷನ್ ಅಂಚೆನೆ ಬಾಂಡಿಂಗ್ ಅಂಚೆನೆ ಉಂಡು ಟಚ್ ಉಂಡು 7 ಗಂಟೆಯಲ್ಲಿ ಇದ್ದೀರಿ ಮಾರೆ ಮೂಲಿ ಕಾಲ್ ಕಮ್ಮಿ ಏನು ಮಾಡು ಬಲ ಹಾಂ ಕಾಲ್ ಕಮ್ಮಿ ಏನು ಮಾಡು ಮೂಲಿ ಓ ಅಂಚಾತು ನಮಸ್ತೆ ಮುಕ್ಕಳು ಜಿಮ್ ಹಿಡ್ದು ಬರ್ತದೆ ಮೀದು ಬತ್ತದು ಯಾನು ಪೀದಾಡ್ದು ಆನಾಗ ಈತು ಕೊಡ್ತಾನೆ ಮಾರೆ ಹಾಂ ಪಾಯ್ ಮಾಡು ನೆಂದುಲಗೆ ಜುಟ್ಟು ಪೂರ ಕಟ್ಟಿದ ಬಬ್ಲು ಆಯ್ನಾತು ಜಾಸ್ತಿ ಆಯ್ನ ವೀಡಿಯೋ ಬಂತು ಪಾಡ್ರೆ ಬನ್ನೊಂದುಲೇರು ಅಂಚೆ ಇನ್ನು ರೀಲ್ಸ್ ಪೂರ ಪಾಡ್ದೆ ಅನ್ನ ಹಿಂಗೆ ಪಿಟ್ಟೆನ ಇಲ್ಲ ಆಯ್ಕೆ ಪಿಂಕ್ದ ಡ್ರೆಸ್ ಸಿಕ್ತನತ್ತ ಮೇವು ಪಾಡ್ದು ಹುಡ್ಚ ಆಯ್ಕೆ ಗಾದು ಗೊತ್ತಾನೆ ಡ್ರೆಸ್ ಪೂರ ಕಂತದೀತು ಡ್ರೆಸ್ಗೆ ಹೆಂಗಿನ ಮಾರ ನಮ್ಮ ಎಲ್ಲಿ ಮುನ್ನೂರು ತಗೊಂಡತ ಆಯ್ಕೆ ಕಮ್ಮಿಯಿಂದ ಏನು ನೋಡು ನಮ್ಮ ಹಡ್ಲ ಜಾಸ್ತಿ ಪುಣ ಆಯ್ಕೆ 800 ಈತೆಲ್ಲೇ ತುಂಡುದು ಡ್ರೆಸ್ಗೆ ಅದಮ್ಮೆ ಪೆಟ್ಸ್ದೇಕು ಪೂರ ಜಾಸ್ತಿ ಆಯ್ತು ಡ್ರೆಸ್ದೇಕು ಪೂರ ಹಾಂ ಆಯ್ತು ಹಾಂ ಜೋಕಲ್ ನೆಕ್ಲ ಕಾಸ್ಟ್ಲಿ ಡ್ರೆಸ್ಗೆ ನಾನು ಮಸ್ತ್ ವೀಡಿಯೋ ಪಾಡ್ರಂದಿಲ್ಲ ತೂಲೆ ಬಬ್ಲೆ ಅದು ಮುಟ್ಲ ಪೋಕ್ರಿ ಏವೆ ಪೋಕ್ರಿ ಮಲ್ಲ ಪೋಕ್ರಿದೆ ಪೂರ ಗೊತ್ತಾಗ ಆಯ್ ಸಾಯ್ಲೆಂಟ್ ಗುಲ್ಲನ್ ಮನ ಜಪ್ಪನ ಮಾತ್ರ ಐದೊಕ್ಕ ಅವಲೇ ನನ್ನ ಕಾಂಡೆ ಪುರ ಲಕ್ಕೋನು ಪುರ ಮಕ್ಕರ ಮೇರು ಎನ್ನ ಯಜಮಾನ್ ರೆಡಿ ಅದು ಬೈದೆ ಲಪ್ಪೈ ನಾನು ಕಾರಪ್ಪ ತಿರ್ಗಿ ಕತೆ ಹಾಂ ಈಗ ನಮ್ಮ ಬಬ್ಲು ಕುಲ್ಬಲೆ ನಾನು ಸ್ಪೆಕ್ಸ್ದ ಬದಮೆ ಪಿರಾಡಿ ಕುಲ್ಬಲೆ ಉಂಟು ಬತ್ತೆ ಬತ್ತೆ ಉಂಟುಮೆ ಓಡಿಗೆ ಅಲ್ಲ ನಿನ್ನೆ ನನ್ನ ಪರ್ಸ್ ಬತ್ತುಂಡೆ ಪರ್ಸು ನನ್ನ ಸ್ಪೆಕ್ಸ್ದ ಮೀದಾನೆ ಪಿರ್ಚಿ ಕಟ್ಟು ಉಂಟು ಹಾಂ ಪಾಡ ರಾತ್ರಿಗೆ ಡ್ರೈವಿಂಗ್ ಲಾಂಗ್ ಡ್ರೈವ್ ಪೋಯರ ಬಾರಿ ಖುಷಿ ಆಪುನು
ತೇಗಂದು ರಾತ್ರಿಗೆ ಕೂಲ್ ಅದು ಉಪ್ಪುಣದೆ ಅಂಚ ಅದು ಖುಷಿ ಆಪುಣು ಪೋಯರೆ ಅಂಚ ಯಾನ್ ಮಸ್ತ್ ಎಂಜಾಯ್ ಮನ್ಪೋಯ್ ರಾತ್ರಿಗೆ ಎನ್ನ ಕಣ್ಣನಿ ಮಾತ್ರ ಮಂಡೆ ಚಾಪುಣು ರಾತ್ರಿಗೆ ಪಂಡ ಅರೆಗ್ ಪಂಡ ಡೇ ಟೈಮ್ ಇಂಚಲ್ ಒಂದು ಪುಣತೆ ಬೊಕ ರಾತ್ರಿಗೆ ಪೂರ ಕಾರದ ಪೂರ ಲೈಟ್ ಪೂರ ಹಾಕೊಂದು ಪುಣತ ಅರೆಗ್ ಮಸ್ತ್ ಕಿರಿಕಿರಿ ಆಪುಣು ಅಂಚ ಅದು ಎಂಕ ಮಾತ್ರ ಜಾಲಿ ಆಪುಣು ಅಂಚ ಕತೆ ಗೊತ್ತುಂಡೆ ಒಂದು ಅಕ್ಕನ ಪೂರನೆಲ್ಲ ಯಾನು ವಿಡಿಯೋ ಮನ್ಪುಜೆ ಪರ್ಮಿಷನ್ ಇತ್ತನ ಮಾತ್ರ ತೇಗಂದು ಪನ್ನಗ ಸರಿ ಅತ್ತತೆ ಯಾನ್ ಅಲ್ಪ ಒನಸ್ ಮನ್ಪೆರೆ ಪೋಪಿನಿ ಅಂಚದ ಯಾನು ಅರ್ನ ಪರ್ಮಿಷನ್ ಇತ್ತನ ಮಾತ್ರ ವಿಡಿಯೋ ದೆಪ್ಪು ಎತ್ತಂದೆ ಇಜಿನಂಡ ಎನ್ನ ಮನಸ್ಸದ ಮಾತ್ರ ಉಪ್ಪುಂಡು ಎಂಕ್ ಜಸ್ಟ್ ಒಂಜಿ ಎನ್ನ ಒಂಜಿ ಡ್ರೆಸ್ ಇಲ್ಲ ಇದಡಂದು ಪೋಪಿನಲ್ಲ ಕಾರಣ ಮಮತಲ್ನ ಅಲ್ಪ ಒಂಜಿ ಪೋದು ತುಪ್ಪವೆ ಓಕೆ ಐತೆ ಮಮತನ ಅಂಚಿ ಬತ್ತ ಕಾರು ತಿರ್ತುಕೊನೇರ ಎರ್ನ ಅಲ್ಪ ಮುಟ್ಟ ಅಲ್ಪ ಫುಲ್ಲು ರಶ್ ಉಂಡುಗೆ ಅಂಚ ಬೇತೆಕಲ್ಲ ಕಂಪೌಂಡ್ ಉಲ್ಲ ಹಿಡ್ದಿಯ ತುಲಿ ಅಲ್ಪ ಇತ್ತೆ ಒಂತೆ ಪೂರ್ತ ಆರು ಬಬ್ಲುನ ಕೈತಲೆ ಕುಲ್ಲು ಎಂಡಿರು ಕಡನಿ ಅಂಚೆ ರಡ್ಡು ಜೋಕ್ಲಿನ ಪತ್ತೊಂದು ಪೂನಲ್ಲಿ ಬಲ ಅಂಚ ರೀಚ್ ಆಯ ಅಂಚಲ್ಲ ಫೈನಲಿ ಇಂದ ಮಮತನ ಗ್ಯಾಲರಿ ಭಾರಿ ಶೂಪುಂಡು ಮಮತನ ಗ್ಯಾಲರಿ ಇಂಬಲ್ ಮಿತ್ವೆ ಇದೆ ಟೆರೆಸ್ಗೆ ಇದೇ ಅವಳು ಕ್ಯಾಟ್ರಿಂಗ್ದ ಒನಸ್ ಸ್ಟಾರ್ಟ್ ಆಗ್ತೀನಿ ಇತ್ತೇನೆ ಹಾಂ ಓರ್ಗುಲ್ಗ ಮಮತನ ಬಾಲೆ ಇತ್ತೆ ಪಾತಿರೋಡು ಒಂಚೂರನದ ಒಂಜಿ ಇಂಟ್ರೊಡಕ್ಷನ್ ಕೊರೋಡು ಅಂದ್ ಬಲೆ ಬಲೆ ಗೈಸ್ ರಕ್ಷಿತ ಶೆಟ್ಟಿನ ಒಂಜಿ ಡೈಲಾಗ್ ಬಲೆ ಬಲೆ ಗೈಸ್ ಪಲ್ಲೆ ಪುಟ್ಟ ಮುರಣಿ ರಕ್ಷಿತ ಶೆಟ್ಟಿನ ತೂಯತ ಬಾಬಾ ಮುರಣಿ ಸ್ವಿಮ್ಮಿಂಗ್ ಪೂಲ್ಡು ಪೂರ ತೂಯ್ನತ್ತ ಬಾಬಾ ತುಯ್ಜರ ಇಜ್ಜ ಅಲ್ಲ ಅಲ್ಲ ಅಲ್ಲೇ ಬಾಬಾ ಬಬ್ಲುಗೆ ಒಂಜಿ ಸೆಕೆಂಡ್ ಗೊರ್ಲಿಗೆ ಸೆಕೆಂಡ್ ಗೊರ್ಲಿ ಸೆಕೆಂಡ್ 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 ನಾ ಹಂಚಿದ್ರೆ ಕೊಡೋಣ ನಾ ಹಂಚಿ ಸೆಕೆಂಡ್ ಸೆಕೆಂಡ್ ಗೊರ್ಲಿ ಬಬ್ಲುಗೆ ಅಲ್ಲ ಸೆಕೆಂಡ್ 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 ಗೊರ್ಲಿ ಫಿಸ್ಟ್ ಸೆಕೆಂಡ್ ಸೆಕೆಂಡ್ ಬೋರ್ಡ್ ರೀಚ್ ಅಲ್ಲ ಇಂಚ ಇಂಚ ಮುಷ್ಟಿ ಬರ್ತಲೆ ಅಪ್ಪಗಾಯ ಸೆಕೆಂಡ್ ಅನ್ಪಿ ಸೆಕೆಂಡ್ ಫುಡ್ ಬಬ್ಲು ಸೆಕೆಂಡ್ ಬಬ್ಲು ಅಲ್ಮೆ ಕುಲ ಕುಲ ಮೂಸುಲ್ ಬಸ್ತು ಟ್ರೀಟ್ ಗುರ್ತೈಜ್ಜಿರ ಈಗ ಹೆಂಗದ ಗುರ್ತೈಜ್ಜೆ ಮೇರ್ನ ಗುರ್ತಂಡೆ ಮೇರ್ನ ಗುರ್ತಂಡೆ ಗುರ್ತಂಡೆ ಮೇರ್ನ ಹಾಲು ಕ್ಲಿಯರ್ ಫೀಮೇಲಾ ಆಣ ಆಣ ಇಂದೆ ಎಂಗಲ ಸಿಲ್ವರ್ ಫಿಶ್ ರವಾ ಫ್ರೈ ಬಕ್ಕೊಂಜಿ ಚಿಕನ್ ಸುಕ್ಕ ಬತ್ತನು ಗೊಕ್ಕರಿ ಅಂಚಿನ ಒಂಜಿ ಸೇಮೆದಡ್ಡೆ ಉಂದಾದಿ ಬನ್ನಿ ಮಟನ್ ಸಾರು ಅಂಚಿನ ಉಳ್ಳದಿ ಚಿಕನ್ದ ಓಕೆ ಒಂದು ಬಿರಿಯಾನಿ ಅಂಚಿನ ಒಂದು ಸಲಾಡ್ ಅಂಚೆ ಗೀ ರೋಸ್ಟು ಎಸ್ ಐದು ಕಬಾಬ್ ಚಿಕನ್ ಚಿಲ್ಲಿ ಅದೇ ಎಗ್ ಓಕೆ ಎಗ್ ಬಾಯ್ಲ್ಡ್ ರೈಸ್ ಅಂಚೆ ಚಿಕನ್ ಸಾರು ಬೊಕ್ಕ ಒಂದು ಇಂಚು ಸಾರು ತಿಳಿ ಸಾರು ವೇಟ್ ಬಕ್ಕೊಂಜಿ ಚಟ್ನಿ ಶೀರ ಬಕ್ಕೊಂಜಿ ಗಂಜಿ ಉನ್ಪುನಕ್ಲೆ ಒಂಜಿ ಗಂಜಿ ಒನಸ್ಸು ತುಳಿ ಭಾರಿ ಶೋಕು ಫಸ್ಟ್ ಕ್ಲಾಸ್ ಒನಸ್ಸು ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಮಾತೇನಲ್ಲ ಫುಡ್ ಎಡ್ಡೆ ಆತನು ಥ್ಯಾಂಕ್ ಯು ಸೋ ಮಚ್ ಮಟನ್ ಚಿಕನ್ ಬೆಳೆ ಸೆಣದ ಬಲ ಇಲ್ಲಿ ಅನ್ನ ಒಂದು ಝೂಮ್ ಅಂತಿದೆ ಅನ್ನ ಮೋನೆದ ಕೈ ಹೊರ ಒಂಜಿ ಸ್ಟ್ರೈಟ್ ಇದಿಲ್ಲ ಎಂಕ್ಲ ರಜ್ಜೆ ಅಂತ ಗಾರಿ ಒಂಜಿ ಮೋಕೆಡು ಒಣ ಸೌಂಡು ಬಾರಿ ಸಮಯ ಪಕ್ಕ ದಿಕ್ಕೇನಿ ಎಂಕುಲು ಎಲ್ಲ ದಿಕ್ಕುನು ಎಲ್ಲಂಜಿ ದಿಕ್ಕುನು ಬಣ್ಣ ಫೈನಲ್ಲಿ ಒಂಜಿ ಟಿಕೆಟ್
ಭಾರಿ ಸುಖ ಮನಸ್ಸು ಸೂಪರ್ ಗೊತ್ತಾಗ್ತದೆ ಹಾಂ ಬಲ್ಲೆ ಹಾಂ ಕೊರು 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 ಪತಲ್ನಿ ಬಾಬಾ ಪತಲ್ನಿ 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 ಹಾಂ ಪತಲ್ನಿ ಪತಲ್ನಿಯಾ ಭಾರಿ ಖುಷಿಯಾണ് ಒಂಜಿ ಪೊರ್ಲುಡು ಒಂಜಿ ಮನಸ್ಸಾണ് ಅಂಚನೆ ಅದೇ ಬಲೆ ಅಂಚ ಫುಲ್ ಫ್ಯಾಮಿಲಿ ಉಂಡು ಮಾತೆರೆಲ್ಲ ತೂಪಲಕ್ಕೆ ಇಜ್ಜಿ ಮನೆ ಅಲ್ಲೇ ಅಲ್ಲೇ ಪೂರೆಲ್ಲ ಒಲ್ಲೇರು ಅಂಚ ಮಮತಾ ಭಾರಿ ಖುಷಿಯಾണ് ಒಂಜಿ ಒಂಜಿ ಏನನ್ನ ಒಂಜಿ ಇನ್ವೈಟ್ ಮಂತದ ಒಂಜಿ ಭಾರಿ ಶೋಕದ ಒಂಜಿ ವನಸ್ಸು ಬೊಕೊಂಜಿ ಅಂಜಲ್ ತೆತ್ತಿ ಅವು ಒಂದು ಪೂರೈತೆ ಮೇರೆ ಮುಂಕು ತಿಂದು ಪೋನಲ್ಲೇರು ಗೊತ್ತಾನದ ದಾದ ಬಣ್ಣದು ನನ್ನವೇನು ಬುಡ್ಪಾದು ಬನ್ನಿರಜ್ಜಿ ಬೊಕ್ಕ ಅಲ್ಲೋಲ ಕಲ್ಲೋಲ ಅವು ಓಕೆ ಅಂಚ ಇರ್ನ ಮಗಲೋಲ್ಲ ಅವು ಆಯ್ತಾ ಕಾರ್ಲು ಪ್ರದೇಶ ಒಂಜಿ ಭಾರಿ ಖುಷಿಯಾண்டு ಒಂಜಿ ಮಮತನ ಇಲ್ಲಗ ಆತು ದೂರ ಒಂಜಿ ಆತು ದೂರ ಒಂಜಿ ಬತ್ತದ ಒಂಜಿ ವನಸ್ ಮಂತದ ಪೂರ ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡಗೆ ಎಂಡ್ ಮಂತಂದಲೆ ಸೊ ಏರ್ ಮಾತ ಏನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದಾರೆ ಅಕ್ಲೆ ಮಾತೆರೆಗ್ಲ ಏನ ಉಡಲ್ದು ಇಂಜಿ ಸೋಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನೆಲ್ಲ ಸಹಕಾರ ಪಡೆ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್ ಬಾಯ್ ಮನ್ಪು ಬಾಯ್ ಪೂರ ಇರ್ನ ಗ್ಯಾಂಗ್ಲಿ ಎಲ್ಲಿಪ್ಲಿ ಬಾಯ್ ಮನ್ಪು